ಕುತ್ತಾರು ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿ ಮುತಾಲಿಕೆಡು ಗಾಣದ ಕೊಟ್ಟೆದ ಒಕ್ಕೆಲು 20 ತಾರೀಕಿಗೆ ಶುಕ್ರವಾರ ನಡೆದನು. ಗೃಹ ಪ್ರವೇಶದ ಅಂಗವಾದ ಸೋಮವಾರ ಲಕ್ಡಿ ಡ್ರಾನ್ ನಡಪಾಯರು. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ರಾಜ್ಯ ಕಾರ್ಯದರ್ಶಿ ಶ್ರೀ ಶರಣ್ ಪಂಪಲ್ ಲಕ್ಡಿ ಡ್ರಾನ್ ನಡಪಾತ್ ಕೊರಿಯರು. ಗಾಣದ ಮನೆ ಲೆತ್ತ ಅದೃಷ್ಟ ಸಿಕ್ಕಿದ ಶರಣ್ ಪಂಪಲ್ ಮೇರ್ನ ದಿವ್ಯಾಸ್ತಡು ಬತ್ತನಜಿ ನಂಬರ್ 07322 07322. ಅದೃಷ್ಟ ವಿಜೇತರಾದ ಪೂಜ್ಯ 732 ನಂಬರ್ ದಾಖಲು ಇನಾಮನ್ ಪಡೆಯೊಂಡಿರು. ಈ ಪೊರ್ತು ಪಾತೇರ್ನ ಶ್ರೀ ಶರಣ್ ಪಂಪಲ್ ಈ ಪವಿತ್ರವಾಯಿನ ಮಣ್ಣಡು ಗಾಣದ ಮುಖಾಂತರ ಎಣ್ಣೆ ದೆಪ್ಪುನ ಸಂಪ್ರದಾಯ ದುಂಬುರ್ದಿಂಚ ಹಿರಿಯಕ್ಲು ಮಲ್ತೊಂದು ಬೈದೇರು. ಅವೇ ಸಂಪ್ರದಾಯದ ಪ್ರಕಾರ ಕುತ್ತಾಡು ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿ ಮುಖಾಂತರ ಪರಂಪರೆನು ಒರಿಪವನ ದೃಷ್ಟಿಡು ದೇವಿನ ಸ್ವರೂಪನ್ ಕೊರ್ದು ಪ್ರತಿಯೊರಿಲ ಮುಲ್ಪ ದರ್ಶನ ಮಲ್ಪಡು ದೇವೇರ್ನ ಅನುಗ್ರಹನ ದೆತನಡು ಪನ್ಪಿನ ದೃಷ್ಟಿಡು ಬಾರಿ ಪೊರ್ಲುದ ಮಂದಿರನು ನಿರ್ಮಾಣ ಮಲ್ತದೇರು. ಈ ಸಾನ್ನಿಧ್ಯದ ಅನುಗ್ರಹ ಮಾತೆರೆಗ್ಲ ತಿಕ್ಕಡ ಪಂಡದ ತೆರಿಪಾಯರು. ಭಾರತ ದೇಶ ಪಂಪನು ಜಗತ್ತಿಡೆ ಒಂದು ವಿಶೇಷವಾಯಿನಂಚಿನ ದೇಶ. ಸಾವಿರಾರು ಭಾಷೆ, ಸಾವಿರಾರು ಸಂಪ್ರದಾಯ, ಸಾವಿರಾರು ಬೇತೆ ಬೇತೆ ಸಮಾಜದಕ್ಕಲು ಅಕ್ಲನೇ ರೀತಿಡು ತನ್ನ ಸಂಸ್ಕೃತಿನ ಉರಿಪುನಂಚಿನ ಒಂದು ದೇಶ ಬಂದಾಗ ನಮ್ಮ ದೇಶ ಭಾರತ. ಅಂಚಿನ ಈ ದೇಶಡು ಈ ಪವಿತ್ರ ಮಣ್ಣಡು ಗಾನದ ಮುಖಾಂತರ ಎಣ್ಣೆ ದೆಪ್ಪುನಂಚಿನ ಸಂಪ್ರದಾಯ ನಮ್ಮ ದುಂಬೂರ್ದಿಂಚ ಹಿರಿಯಕ್ಕಲು ಮಂತೊಂದು ಕೈಗೋರು. ಅವೇ ಸಂಪ್ರದಾಯನ ಮತ್ತೊಂದು ನಮ್ಮ ಈ ಕುತ್ತಾರಡು ಗಾನದ ಮನೆ ಜೀರ್ಣೋದ್ಧಾರ ಸಮಿತಿಯ ಮುಖಾಂತರ ಇನಿ ಆ ಒಂಜಿ ಪವಿತ್ರವಾಯಿನ ಪರಂಪರೆ ಸಂಸ್ಕೃತಿನ ಒಲಿಪಿನ ದೃಷ್ಟಿಡು ಐಕ್ ದೇವಿನ ಸ್ವರೂಪನ ಕುರಿದು ಇನಿ ಪ್ರತಿಯೊರಿಯಲ್ಲ ಬತ್ತದು ಐನು ದರ್ಶನ ಮನ್ಪಡು. ಆ ದರ್ಶನದ ಮುಖಾಂತರ ಆ ದೇವೇರ್ನ ಅನುಗ್ರಹ ದೆತ್ತುನೋಡು ಬಂದಿನ ದೃಷ್ಟಿಡು ಒಂದು ಭಾರಿ ಪೊರ್ಲುದ ಮಂದಿರನ ಇನಿ ಮುಲ್ಪದ ಜೀರ್ಣೋದ್ಧಾರದ ಸಮಿತಿಯ ಮುಖಾಂತರ ನಿರ್ಮಾಣ ಮಾಡಿದ್ದಾರೆ. ಅಂಚಿನ ಆ ಸಾನ್ನಿಧ್ಯ ಪ್ರತಿ ಒಂಜಿ ಮುಲ್ತ ಊರ್ದಕ್ಲೆಗೆ ಆ ದೇವೇರ್ನ ಅನುಗ್ರಹ ತಿಕ್ಕಡು ದುಂಬುದ ದಿನಟು ಪ್ರತಿಯೊರಿಯಲ ಈ ಸಾನ್ನಿಧ್ಯಕ್ಕೆ ಬತ್ತದು ದಾದ ಆ ನಮ್ಮ ಗಾನದ ಕೊಟ್ಟಿಯ ಪಂಪನಂಚಿನ ದಾದಂಗ ಪಂಪನ ಐನು ತೂದು ಐನು ತೆರಿದು ಆ ಸಂಸ್ಕೃತಿನ ಆ ಸಂಪ್ರದಾಯನ ಒರಿಪುನಂಚಿನ ಕೆಲಸ ದುಂಬುದ ದಿನಟು ಆವಡು ಬಂದು ಯಾನ ಮುಲ್ಪ ಪ್ರತಿಯೊರೆಗ್ಲ ಪ್ರಮುಖವಾದ ಎಂಗ್ಲ ವಿಶ್ವ ಹಿಂದೂ ಪರಿಷತ್ದ ಸೇವಾ ಪ್ರಮುಖರಾಯಿನ ಪ್ರವೀಣ್ ಕುತ್ತಾರ್ನ ನೇತೃತ್ವಡು ಬಹುಶಃ ಈತ ಪೊರ್ಲದ ಒಂಜಿ ಈ ಸಾನ್ನಿಧ್ಯನ ಕಟ್ಟದೇರು. ಅದಕ್ಕೋಸ್ಕರ ಅರೆಗ್ಲ ಅಂಚನೆ ಪೂರೆಗ್ಲ ದೇವರ ಎಡ್ಡೆ ಮಂಪಡು ಅಂಚನೆ ಈ ಇದಕ್ಕೆ ದೇವಸ್ಥಾನಕ್ಕೆ ಮಂತಿನೆಗೆ ಯಾಕೆ ಪೂರೆಗ್ಲ ಶುಭ ಕೋರೊಂದು. ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಗಣೇಶ್ ಟೈಲರ್, ಸಮಿತಿಯ ಪ್ರಮುಖರು ಶ್ರೀ ನಾಗೇಶ್ ಕಲ್ಲಡ್ಕ, ಸದಸ್ಯರು ಪ್ರವೀಣ್ ಕುತ್ತಾರ್, ಸಂತೋಷ್ ಗಾಣದ ಮನೆ, ಗಣೇಶ್ ಗಾಣದ ಮನೆ, ತಾರ್ನಾಥ್ ಕುತ್ತಾರ್ ಗಾಣದ ಮನೆ, ಪೃಥ್ವಿರಾಜ್ ಕಬಂಕೋಡಿ ಮುತಾಲಿಕೆಡಿತ್ತರು.